ಈತು ಬೇಗ ಏರ್ಲ ಮದ್ಮೆದಾಲು ಬರ್ಪೇರ ತೋಲೆ ಎಂಕುಲು ಬತ್ತ ಏತ್ ಗಂಟೆಗ್ ಆಯಿನನ್ ಕಾಲಕ್ಕೆ ಎಂಕುಲು ಬತ್ತ. ತೋಟು ರಡ್ಡು ದಿಕ್ಕ ಒಂದು ಕಾಂಡೆ ಫೋನ ಮಾಡ್ರೆ. ಎಂಚಿನ ಉರುಳು ರಾಧಂಬೆ ಆನಮ್ನೆ ಅಕ್ಕನ ಪೋಲೆ. ಇನ್ನೊಂಜಿ ಸ್ಪೆಷಲ್ ಬ್ಲಾಗ್ ಬ್ಲಾಗ್ ಇಂಚನೆ ದುಂಪು ಹೋಪುಂಡು. ಬಾರಿ ಪೊತ್ತಾನು ಮಾತ್ರ ಗಂಟೆ ಗಂಟೆ ಐನು ಕರಿ. ಕುಬ್ಬೂಸ್ ಚಾಲೆಂಜ್. ಐನರೆ ಕರಿಂದಿ. ಕುಬ್ಬೂಸ್ ಚಾಲೆಂಜ್. ಯಾನ್ ಸುರುಟು ಅಂತ ಕುಂಟಾರ್ದದ ಪಾಡೋನು. ಅಲ್ಲುಂಬೋಡ. ಅತ್ತ ಈರ್ ನಿಕುಲು ಪೋಲೆ ನಿಕಲ ಬೇಲೆ ನಿಕಲ ಬೇಲೆ ಅಂತ ಲಂಚನೆ ಪತ ಒಂದು ಗುಡ್ಪೆ ಅವು ಒಂದು ಬರ್ಪುಜಲ. ಅಲ್ಲ ಚಪ್ಪಲ್ ದೀಕ ಚೂರು ಸೋಕು. ಅಟ್ಟು ಪೂರ ಅರ್ಧ ನಮ್ದಿಂದೇನೆ ಅಲ್ಪ ನಿಕುಲು ಪೋಪುನ. ಮೂಲೆ ದೀಲ. ಇನ್ನೊಂಜಿ ಸ್ಪೆಷಲ್. ರಾತ್ರಿ ಫುಲ್ ಇಸಿರಿ ಪಾಡ್ರೆ. ಮೂಲೆ ದೀಲ. ಎಲ್ಲ ಕಾಣ ನಾಲ್ಂಟೆ. ಪೋಯ್ ಪೋಯ್ ಪೋಯ್. ಎಂಚಿನ ಅವಾಗ ಇನ್ನೊಂಜಿ ಸ್ಪೆಷಲ್ ಬ್ಲಾಗ್ ಅಂಚ ಬ್ಲಾಗ್ ಶುರು ಮಾಡ್ತೀನಿ. ಸ್ಪೆಷಲ್ ಮಂಡ ಮಸ್ತ್ ಸ್ಪೆಷಲ್ ಮಸ್ತ್ ಸ್ಪೆಷಲ್ ಇದೆ. ದೈನ್ ದೈನ್ಗೆ ದಪ್ಪಿದ್ನ ಪಲಾವ್ ಗಿಡ ಹಾಕಿದ್ದ ಮಂಡದಲ್ಲ. ಬೈರಾಸಿ ಓಲಿತ್ತು ನಾವು. ಪೂರ ಬೂರ್ದಿತ್ತು ಬೋಡೊಂದಿದೆ. ಪೈಸು ಸಾರದಲ್ಪ ಇಲ್ಲ ಸಿಕ್ಕಾರು. ಪೂರ ಕುಂತದ್ದು ಪಾಡೋದು ನಿನ್ನೆ ಅದೆಲ್ಲ ಕತ್ತಲ ಮುಟ್ಟಲ್ಲ ಹೋಗಿ. ಇದೆ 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 ಇದೆ. ಇಲ್ಲಿ ದೊಡ್ಡ ಇಜ್ಜ. ಎಂಚಯೇ? ನಾವೆಕ್ ಬೋರ್ವಾ? ಅವೆ ತಿತ್ತು ಅಂತ. ಖಾಲಿ ಆದಿತ್ತು. ಬಿಗಟ್ಟು ಬೇಗ. ಗಂಟ ಐನೂರ ಆಂಡ್. ಯಾನು ಬನ್ನಿ ಬಯ್ಯನ ಅಷ್ಟು ಹುಚ್ಚಿದು ಪೂರ ಬುಡೋಡು ಬೊಕ ಎಲ್ಲ ಬಗ್ನ. ಮತ್ತೆ ಅವ್ರು ಮಾಡಲ್ಲ ಅವ್ರು ಕೊಡ್ತಾರೆ. ಹ್ಮ್. ಕೈಗೆ. ಹ್ಮ್. ಕೈಕ್ ಪಾರ್ಲರ್ ಪೋಲೆ. ರಗಾಲೆ ಇಜ್ಜಿ. ಒಂಜಿ ಕೈಗೆ. ಒಂಜಿ ಈ ನೀ ಗಂಟೆ ಐನಾರ ಒಂದು ಬತ್ತುಂಡು ಒಂಜಿಲ ಬೇಲೆ ಆತಿಜಿ ಏಪಲಿ ತೋರ್ತು ಅಡ್ತದು ಒರಸದು ಪೂರ ಆಪುಂಡು ಇನ್ನು ನನ ಒರಸೋಡು. ಸಾಟರ್ಡೆ ಒರಸುನ್ ಕಮ್ಮಿ ಆಂಡ ಇನಿ ಒರಸೋಡು ಆಪುಂಡು ನೆಲ ದಾಯೆಪಂಡ ಎಲ್ಲದ ಬೇಲೆ ಪೂರ ಇನಿಯೇ ಮಲ್ಪುನು. ಇನಿ ಆಯುಷುಲ ಮೇರ್ಲ ಜೆಪ್ಪುಜೇರ ಅಂದ್ ಅಂದ್ ಅಕ್ಕಲ್ನ ಮುಗ್ಯುನೇ ಇಜ್ಜಿ ಬೇಲೆ. ಪಾಪೆನಿ ಕರಿಯನ್ ಪಿದೈಲ ಕೊಂತು ಜೊತೆ ಕಲಿ ಬಾಬಾ ಕಲಿ ಬಾಬನ್ ಪಿದೈಲ ಕೊಂತು ಜಿನಿ ಅದೇ ಕಲಿ ಬಾಬಾ ಪಿದೈ ಬೋತು ಜರದೆ ಬಾಪರ ಪೋಯಾ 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 ಯಾನಿತೆ ಕೊರೊಂಡ ಆಯೆ ಅಯ್ಯ ಹೋಯ್ತಂದು ಒಪ್ಪೆ ಬೊಕ್ಕ ಒಂದು ಒಂದು ಪೊರ್ತಾಂಡು ಆಪುಜಿ ನೆಲ ಪೂರ ಒರಸದಾಂಡು ಕ್ಲೀನ್ ಒಂಜಿ ಆಂಡ ಸಮಾಧಾನ ಇಲ್ಲೊಂಜಿ ಕ್ಲೀನ್ ಮಲ್ತಿದ್ರೆ ಎಂಕ್ ಸಮಾಧಾನ ನಿಜ್ಜಿ. ಆಂಡ ಇನಿತ ಕ್ಲೀನಿಂಗ್ ಎಂಕ್ ಗುರುವಾರ ಎಲ್ಲ ಕಾಪುಂಡು ದಾಯಪಂಡ ಐತ ಕಿಚನ್ ಪೂರ ಕಿಚನ್ ಪೂರ ಮೆಸ್ಸಿಂಡು ಅವೇನು ಫುಲ್ ಹೊಚ್ಚಿದ್ ಐತ ಐತ ಜಾಗ ಹಿಡ್ದೀವಿ. ಇಂದು ಯಾನ್ ಗುರುವಾರ ಡೀಪ್ ಕ್ಲೀನಿಂಗ್ ಮಲ್ಪುನ ಇನಿ ಮಲ್ಪುಗ ಅಂದುಲ್ಲೆ ಬೊಕ ಎಲ್ಲದ ಎಲ್ಲದಲ ಆಪುಜಿ ಮಲ್ಪುಗ ಈ ಪೂರ ಇನಿಯೇ ಮಲ್ಪುಗ ಅಂದ್ ಅಂಚ ಇನಿ ಗುರುವಾರದ ಕ್ಲೀನಿಂಗ್ ಲ ಕಾಪುಂಡು ಎಂಕ್. ಅಟಿಲ್ ದಾಲ ಮಲ್ಪೆರೆ ಇಜ್ಜಿ. ಇಡ್ಲಿ ಮಲ್ತಿತ್ತೆ ಕಾಂಡೆ ಅವುಲ ಒಂಜಿ ಐಡಿಯಾ ಯಾನ್ ಗ್ಲಾಸ್ಡ್ ಮಲ್ಲ ಮಲ್ಲ ಲೋಟೆಡ್ ಇಡ್ಲಿ ಮೈತಿ ದಾಯೆ ಪಂಡ ಇಲ್ಲಿಲ್ಲ ಗಿನ್ನಾಡು ಮೈತ್ ನಾ ದೆಕ್ಕೊಂದು ಕುಲ್ಲೋಡ ನಾವು ಇರುವ ಇಡ್ಲಿ ಮೈಪುನಡೆಂದು 10 ಮೈತನ ಆಪುಣೊಂದು ಅಂಚ ಐತಾ ಲೋಟೆ ಪೂರ ದೆಕ್ಕುದುಜಿ ನಾನ ದೆಕ್ಕೊಡು ನೀರುಡು ಬಾರ್ದಿತ್ತೆ ಯಾನ್ ಪೂರ ದೆಕ್ಕುದು ಈ ಬಾಜನ ಪೂರ ತರ ಕಂಕನೆ ಪಾಡೋಡು ಅಟಿಲ್ ಮಲ್ಪೆರೆ ಇಜ್ಜಿ. ಅಂಚ ಇಡ್ಲಿ ಉಂಡು ಐಕ್ ಐಕ್ ಒಂಜಿ ದಾಲ ತಿನಿಯರ ದಾಲ ಮಲ್ಪೊಡು ತೋಡು ದಾದ ಸಾರ ಚಟ್ನಿ ದಾದ ಅಂದ್ ಅಂಚ ಕಬಾಬ್ ಉಂಡು ಕಬಾಬ್ ಉಂಡು ಆಡ ತಿನ್ಪುಲಕ ಇಜ್ಜಿ ಬೊಡ್ಚಿ ತಿನ್ಪುನ ಅಂಚ ಇದನ್ನ ಕಬಾಬ್ ಮಲ್ತದ ಗ್ರೇವಿ ಮಿನಿ ಕನೆದೊಲಿ ಪೂರ ಮೆಸ್ಸಿ ಮೆಸ್ಸಿ ದುಂಬು ಕೊನು ಎಂಕ್ಲೆಗ್ ಮುಟ್ ಮಲ್ಪರೆ ಇಜ್ಜಿ. ಇಜ್ಜಿ ಹಣ ಜೋಕ್ಲೆಗ್ ನುಪ್ಪು ದೀವೋಡು ಬೊಕೆಲ್ಲ ಕಾಂಡೆ ಮಕ್ಳೆಗ್ ಪಾಡೋಡು ಚೌತು ಪಾಡು ಮೊಕುಲ್ ನಲ್ಲ ಬೈದಿಜೆರ್ ಪೊರ್ತಾಪು ನನ್ನಲ ಕೊಡೋರಾಪು ವೈರ್ ಉಂಡು ಮೊಕುಲ್ ಸೆಲೂನು ಹೋತೀನಿ ನಲ್ಲ ಬೈದಿಜೆರ್ ಯಾನ್ ಬೇಗ ಪೋಲೆ ಬಂದಿ ಪೋನ ನೈನರೆ ಕರೀದು ಗಂಟೆ ಏಲ ಒಂದು ಬರ್ತದೆ. ಭತ್ತ ಫೈನಲಿ ಫುಲ್ ಕ್ಲೀನ್ ಆಡ್ದುಲೆ ದೆಪ್ಪೊಡೆ ಇರಲ್ಲ ಕನೋಡೆ ಆ ಫೈನಲಿ ತುಲೆ ಫುಲ್ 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 ಕ್ಲೀನ್ ಆಡು ತುಲೆ ಎಂಚಿನೆ ಕುಂಟಾರ್ದುನಾ ಕನಪೆ ಪೆ ಕನಪೆ ತಿರ್ಗೋಡ she ఆయన ಅರ್ಧೊಡ್ ಖಾಲಿ ಸರ್ಪ್ ಸಾಬುಂಡು ಅರ್ಧ ಎರಡು ಸ್ಮೆಲ್ ಬರ್ಪುಂಡು ಸರ್ಪುಡು ಪಾಡೋಡು ಒಂಚೂರು ಕಂಫರ್ಟ್ ಪಾಡೋಡು ಈ ಅಕುಲು ಸೆಲನು ಪೋದು ಬತ್ತೇರ ತಾವು ದೀಂಡನ ನಡೆ ಗೊರಿಯುಂಡ ತೈಗ ಸಾಲನ್ ಕುರ್ಕುದು ಪಾಡೊಂದು ಉಲ್ಲೇರ ನಾಡಾರೆನ್ ದೆಪ್ಪುಲಾಕ ಇಜ್ಜಿ ದೇವಡ they ಬಾಲೆದೊಂಚೂರು ಸರ್ಪುಡು ಬಾರ ದೆಪ್ಪುಲೆ she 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 ಅವೇ ಬಾಲ್ದಿದೆ ನಾನು ಇರ್ಮೀಪುನಾ ಇವೇ ಬಜೀನ ಮೊಕುಲೊಂಜಿ ಕಮ್ಮಿಡು ನನ್ನ ಒನಸ್ ಮಲ್ತು ಸುಧಾರಿ ಎರಡ ಎಂಕ್ ನನ್ನ ದಾಲ ಬೇಲೆಜ್ಜಿ ಕೆಂಡೆ ದಾಲ ಸುಲಾಬೊಡು ಕಮ್ಮಿಡು ಒನಸು ಸುಧಾರಿ ಎರಡ ಎಂಕ್ ಮುಲ್ ದಾಲ ಬೇಲೆಜ್ಜಿ ತುಲೆ ಫುಲ್ ಆಂಡೆ ಎನ್ನ ತುಲೆ ಹಾ ಎಂಚ ಒಯ್ಟು ಉನ್ಪಾರು ಉನ್ಪಾರತೆ ಒಯ್ಟು ಇಡ್ಲಿ ತಿನ್ಪಾರು ಬರ್ಚನೆಗ ಮಾಡಿದೆ ಮುರಣಿ ಮುರಣಿ ಉಂಡತ್ತ ಕುಡುಪುಗು ಷಷ್ಠಿಗೆ ಪೋನಾಗ ಮೊಕಲ ಮಸರ ಮಸರ ಅಂತೆಲ್ಲ ಅಷ್ಟು ಬರ್ಚನೆ ಗೊತ್ತ ಬಂದೆ ಮುರಣಿ ಮುರಣಿ ಹಿಡ್ದಿಂಚನ ಬರ್ಚನೆ ಬರ್ಚಿದ್ದು ಫೋನ್ ಎಂದೇ ಬರ್ಚನೆಗೆ ಅಂತ ಗೊರ್ಲೆ ಇನ್ನೊಂದು ಎಂದೇ ಬರ್ಚನೆ ಉಂಡು ಐಟೇ ಬರ್ಚನೆ ನಟ್ ಸರಿ ಆಪುಜಿ ಉಂಡು ಇನ್ನು ಅವಲ ತೋಜ್ಜಿ ಇನ್ನು ಅವಲ ತೋಜ್ಜಿ ರಕ್ಕೊಂಜಿ ಬೀಸ್ ರೋಡ್ ಬೋರ್ಡ್ ಅಂದು ಮಸ್ತ್ ತಿಕ್ಕುಜಿ ಮಾರೆ ಬೋರ್ಡು ಪನ್ನಾಗ ಎಂಕ್ ಕೊಡೋದತ್ತು ಬೀಸ್ ರೋಡ್ ಎಂಕ್ ಮೆಡಿಕಲ್ ಮಾತ್ರ ಬ್ಯಾಗೆ ಬರ್ಚೇನೆ ಹಾ ಇದು ಟೇಬಲ್ ಒಂಜಿ ಬರ್ಚನೆ ಕಂತ ಕೊಡ್ತೀರಿ ಎನ್ನ ಪರ್ಸುಲ ತೋಜ್ಜಿ ಅವನಿಲ್ಲ ಗಾಡ್ಡು ವರ್ಷಡ ಇಲ್ಲ ಗಾಡ್ಡು ವರ್ಷಡು ಎಲ್ಲ ಕಾಂಡೆ ಮಾತ್ರ ದೆಪ್ಪುಲೆ ಗಾಡಿ ಹಿಡಿದು ನಾನು ಆಫ್ ಮಾಡಿ ಬರ್ತಾರ ಲಿಸ್ಟ್ ದಿನ ತಾವೊಂದು ಬರೆತು ಲಿಸ್ಟ್ ಬೋರ್ಡ್ ಆ ಮೊಬೈಲ್ ಹೌದು. ಕೊಡ ಬರದು ಸಣ್ಣ ಮಾಡ್ತಿತ್ತು ಇದು ವಾಚ್ ಉಂಟು. ನೀರು ಪೂರಲ್ಲ ಡಿಲೀಟ್ ಮಲ್ಪುವ ಒಂದು ಮಾರಿದೆ ಎಂತ ಐಟ್ ವರೆ ದಾಯಿಗ್ ವೈಟ್ ಆಂಗಲ್ ಅಡಿ ತಿಕ್ಕುವ ಬಂದ ಮಾರಿದೆ ಬಂದ ಆಪುಣ ಅಂದು ಪೂರ ಎಂಕ್ಲಿದ ಬಂದ ದಾರಿಗೆ ಸುಂಕವಿಲ್ಲ ಅಂತ ಆಪುಣ ಅಂದು ಬಟ್ಟಿನಿ ದಾಯ ಮೇಡಮ್ ಅಲ್ಲದ ಅಲ್ಲ ಇಜ್ಜಿ ಲಿಸ್ಟ್ ಮಲ್ಲದ ಲಿಸ್ಟ್ ಅತ್ತ ಇಲ್ಲ ಮೇಯ್ನ್ ಅದಾರ ಗೊತ್ತು ನಂಗೆ ಸ್ಟಿಕ್ಕರ್ ಇಜ್ಜಿ ಎಲ್ಲಿ ಆ? ಮರ್ಚಾನೆ ಬರ್ಚನೆ ನಿಕಲ್ ದಾದ ಮಲ್ತಾರ ಗಾಡಿ ದಿನ ಏನೊಂಜಿ ಏತು ಬರ್ಚನೆ ನಾನು ರಡ್ಡದ ಉಲ್ಲಾತ ಒಂಜಿ ಬರ್ಚನೆ ದೀಪಜ ನೆನಪಿಜದವರ ಪಿದಾಯ್ದಿಂಡ ಅವು ಅವೂಲೆ ಮಲ್ ಮೇಯ್ನ್ ದಾದ ಪಂಡ ಆಯುಷುನ ಆಯ್ ಮುರನ್ ಚಿಲ್ಡ್ರನ್ಸ್ ಡೇ ಒಂಜಿ ಚಪ್ಪಾಲ್ ತೆಗೆದು ಕೊರುಂಡತ ಇನಿತ್ತೆ ಕೂಡ ಚಪ್ಪಾಲ್ಗೆ ನೆಕ್ಸ್ಟ್ ವೀಕ್ ಒಂಜಿ ಒಕೇಶನ್ ಉಂಡು ಐಕ್ ಆನ್ಲೈನ್ ಬುಕ್ ಮಲ್ದೆ ಮೂಲು ಒರಿಜಿನಲ್ ಕ್ರಾಕ್ಸ್ ತಿಕ್ಕುಜಿಗೆ ಬೀಸ್ ರೋಡ್ ಪುರ ಅಂಚ ಒರಿಜಿನಲ್ ಕ್ರಾಕ್ಸ್ ಅಕ್ಕನ ವೆಬ್ಸೈಟ್ ಹಿಡ್ದು ಒಂಜಿ ಕ್ರಾಕ್ಸ್ ಬೊಕ್ಕೊಂಜಿ ಕೂಡ ಒಂಜಿ ಮೂಜಾರ ಬೊಕ್ಕೊಂಜಿ ಕೂಡ ಶೂ ಟೈಪ್ ಒಂಜಿ ಬುಕ್ ಮಲ್ದೆ ಅವು ಪೂರ ಥರ್ಸ್ಡೇ ಬರ್ಪುಂಡು ಯಾನ್ ಪನ್ಪುನು ಬೇಗ ಒಂಜಿ ಚಪ್ಪಲ್ಗೆ ಒಂಜಿ ಬ್ಯಾಗ್ ಬೋಡ ಅಂದ ನಾಲೈನ್ ಚಪ್ಪಲ್ ಪನೊಂದು ಚಪ್ಪಲ್ ಪತೊಂಪಾಯರ್ನೆ ಎಣ್ಣೆಂತ ದಿಕ್ಕು ಜಾದು ಬಂಡೆ ಹೆಚ್ಚಾದ ತೂಲೆಗೆ ಆ ಎಣ್ಣೆಂತ ದಿಕ್ಕು ಜಾದು ಬಂಡೆ ಹೆಚ್ಚಾದ ಅಂಚ ಆತೆ ಬೊಕದಾಲ ಮಲ್ಲದಾಲ ಇಜ್ಜಿಂದ ಮೆಡಿಕಲ್ ಒಂಜಿ ಮೇಯ್ನ್ ಆದ್ ಪೋಡು ಎಂಕ್ ಮೆಡಿಕಲ್ ಪೋಯರೆ ಇತ್ತುಂಡು ಒಂಜಿ ಟ್ಯಾಬ್ಲೆಟ್ ಆವೊಡು ಎಲ್ಲ ಇಂಚಲ ಗಾಡಿ ಹಿಡಿದಿತ್ತು. ಅಕುಲ್ ಬೈದಿನ ತೀರೆ ಕನೆದಿ ನಮ್ಮ ಗಣೇಶನ್ನ ಗಣೇಶನ್ನ ಫಾಸ್ಟ್ ಫುಡ್ ಇಂಚಿಗೆ ಶಿಫ್ಟ್ ಆಗ್ತದೆ. ಏ ಪಡ್ದಕ್ಕ ಎಲ್ಲ ಸೋಮಾರನ ಓಡಿ ಗಿಡಕ್ಕೆ ಬರ್ಪುಂಡ, ಇಡಕ್ಕೆ ಬರ್ಪುಂಡ ದಾದಾ. ದಾದ ಚಪ್ಪಲ್. ಆಯ್ತು, ಒಂದುಲ್ಲ ಮುರ ನಿಜ ಉಂಡತೆ ದಾದ ಚಪ್ಪಲ್ ದಾದ ನೋಡೊಂದುಲ್ಲ. ಲವಾಯ್ ಚಪ್ಪಲ್ದ ಎಂಕುಲಿಡೆ ಹೋಪುನ ಏಪಲ. ಆ ಈ ಕೇಂದೋಡು ಬೇಡ, ಒರಿಜಿನಲ್ ಕ್ರಾಕ್ಸ್ ಇಜ್ಜ ಅಂದ್ ಕೇಂದೋಡು ಆಂಡಲ ಆಂಡ ಈ ಬುಕ್ ಮಲ್ದಾತ ಕುಡದ. ನಾಲರನ ಬುಕ್ ಆಜರನ ಅಂತ ಏನು ಆಜರನ ಏನು ಇರಾಗ ಆತ ಪತಂಡ್ರೆ ಇಜ್ಜತೆ ಎಲ್ಲ ಆತ ಮಲ್ಲ ಕೊಡ್ಚಿ ಇಲ್ಲ ಅಂಜಿ ಹ್ಯಾಂಡ್ ಬ್ಯಾಗ್ ಯಾವ ಅವು ಅಂಡ ಯಾವ ಆಯ್ತು. ಸಿ ಸಿ ಕ್ಯಾಮರಾ ತೂ ಒಂದು ಮುರಳ್ಳ ಪಂತೆ ದಾನ ಇತ್ತು ಇದವನ್ನ ವಿಡಿಯೋ ಅಲ್ಪ ಜಾರಂದು. ನಾನು ಹೋಗುದು. ಹ? ನಾನು. ಆ. ವೈಟೇ ದೆಪ್ಪು ನಾನು ಮುರಣಿಂಜಿ ಶೂ ದೆತ್ತಿನಲ್ಲ ವೈಟೆ, ಲಾಸ್ಟ್ ಟೈಮ್ ದೇದಿನಲ್ಲ ವೈಟೆ. ಹೌದು, ಇದಾನಾಗ ಬ ಕಡೆಗೆ ಹೋಗಿ ನಮ್ಮೆಂದು ಒರಿಜಿನಲ್ ಕ್ರಾಕ್ಸ್ ಅತ್ತ ಕ್ರಾಕ್ಸ್ ಅಂದೆ ಬರತ್ತಿಡು ಅತ್ತ ಆನ್ಲೈನ್ ತೂತೆ ಒರಿಜಿನಲ್ ಒಂದು ಅವೆಡ್ಡಪ್ಪ ಇಜ್ಜ ಇಜ್ಜ ಅಕಲ್ನನೆ ವೆಬ್ಸೈಟ್ ಇಡು. ಹಾ, ಅಕಲ್ನನೆ ವೆಬ್ಸೈಟ್ ಬೇತೆ ಅತ್ತು. ಎಲ್ಲ ಡಿಸ್ಕೌಂಟ್ ಇದೆ ನಾ ಮೇಟ್ ರಾಸಿ ಬಾರ್ದಿನ ಯಾನು ಮುರಾಣಂಜಿ ಆನ್ಲೈನ್ the ಕನಪ ಅದು ಬಾರಿ ಶೋಕ್ ಇತ್ತು ಮುರಾಣಂಜಿ. ಹಾ, ಅಂಚ ಒಂದು ಪಾಲಿಗೆ ಬೆರಕೆ ಪಾಲ್. ಸಾಟು ಇಲ್ಲ ಗುರಾತ ಎತ್ತರ ಆಗ್ಬಿಟ್ಟಿದೆ. ಒರಿಜಿನಲ್ ದಿಪ್ಪುಜಿ ಒಂದು ವೆಬ್ಸೈಟ್ ಒಂದು ಇತ್ತೆ, ಅವು ಒರಿಜಿನಲ್ ವೆಬ್ಸೈಟ್ ಇಜ್ಜಿಗೆ ಡಿಸ್ಕೌಂಟ್ ಉಂಟಾ? ಆ ಡಿಸ್ಕೌಂಟ್ ಉಂಟು ಬಂಡೆ ಫಸ್ಟ್ ಕಾಪಿ ಅವು ಒರಿಜಿನಲ್ ಅಂತ ವೆಬ್ಸೈಟ್ ಇಲ್ಲ. ವೆಬ್ಸೈಟ್ ಬರ್ಪುಣಿ ಕ್ರಾಕ್ಸ್ ಕಂಪನಿ ದೆತ್ತಿನ ಮಾತ್ರ ಈಗ ಒರಿಜಿನಲ್. ಕ್ರಾಕ್ಸ್ ತಾನೆ ಅಕಲನ ವೆಬ್ಸೈಟ್ ಒರಿಜಿನಲ್ ಅಂತ. ಒರಿಜಿನಲ್ ಅಪ್ಪನ ವೆಬ್ಸೈಟ್ ಒರಿಜಿನಲ್. ಅಕಲನ ವೆಬ್ಸೈಟ್ ಹೂ ಒಂದು ಇತ್ತೆ ಒರಿಜಿನಲ್ ದಿಕ್ಕು ಒರಿಜಿನಲ್ ದಿಕ್ಕು ಜಿ ಸುಮಾರು ಸಮಯ ಮಲ್ಪ ಯಾನೇ ಕಡೆ ಪಂಡೆ ಬೇಡ. ಹಾ ಆಯ್ ಪಂಡೆ. ಹೌದು ಫ್ರೆಂಡ್. ಕಾರ್ಡ ಕಾರ್ಡ್ ಇಜ್ಜಾತ. ಮಾಡಿ. ಎನ್ನೊಂಜಿಲ್ಯ ಮೆಡಿಕಲ್ ಪೂರ ಆವಡಿತ್ತು ನಿಂಕ್. ಆಟ ನನಗೆಲ್ಲ ಹಾಕಿದ್ದ. ನಾನು ಆವಡಿ ಗಣೇಶನ ನಂಜಿ ಗ್ರೇವಿ ಕೊನಕ ನಾನು ತೋಪುನು. ಆ ಎಲ್ಲ ದಾರ ಮೈಪೆಲ್ಲ ನಮ್ಮ ಕಥ ನಾನ್ ವೆಜ್ ಇಜ್ಜತ ಎಲ್ಲ ಉಂಡತ. 4.5 ಗಂಟೆಗೆ ಇಂಕ್ಲೆ ಮದ್ಮೆದ ಹಾಲ್ ಮುಟ್ಟೋಡು ಅಂಚ ಇದು ಮಾತ ಪರ್ಚೇಸ್ ಅದೇ. ಆಟ. ಆ, ಅಂಚ ಕರ್ಣ ಅರ್ಣ ಸುರಾಂಡ್ ಅಂಚೆ ಎನ್ನ ಅಂದರ್ದು ಎನ್ನ ಪರ್ಚೇಸ್ ಪಂಡದ ಅದ ಗೊತ್ತುಂಡ ಒಂಜಿ ಕೋಟನ ಬೊಕ ಎನ್ನ ನಾಯಿ ಪರಿಚಯ ಹಾಕಿದ ಅಂಚೆ ಪರಿಚಯನ. ಬೊಕ ಮೇನ್ ಥಿಂಗ್ ದಾದ ಗೊತ್ತುಂಡ? ಮೆಡಿಕಲ್ ಟ್ಯಾಬ್ಲೆಟ್ ಎನ್ನೊಂಜಿ ವೀವರ್ ತಿಕ್ಕಿನಿ ಪಾಪ ಅರ್ ಬಲ್ ಬತ್ತೇರು ಗಾಡಿ ಜತ್ತದು ವೀವರ್ ಅಡು ಮುಜಿ ತಿಕ್ಕಿರ ಆಯ್ಶು ಒಂಜಿ ಒಂಜಿ ವೀವರ್ನ ಮಾತ ವಿಡಿಯೋ ಜೊತೆ. ಫಾಸ್ಟ್ ಫುಡ್ ಪಂಡ್ರೆಲ್ಲ ಪೋಡಿಗೆ ಆಪುಂಡಿ ಮುರಣಿ ಮುರಣಿ ಒಂಜಿ ಲೂಸ್ ಮೋಷನ್ ಸುರ ಬೊಕ್ಕ ಆಂಡ ಗಣೇಶನ ಟೇಸ್ಟ್ ಪೊಡಿ ಪಾಡು ಜೇರತ್ತ ಪಾಡುಡ್ಚಿ ಪಂಡ ಪಾಡು ಜೇರು ಅರ್ರ ಹೋಮ್ ಮೇಡ್ ಎಗ್ ನನ ಓಲ್ಲ ಫಾಸ್ಟ್ ಫುಡ್ ಉಡ್ಚಿಂದ ಆತುಂಡು. ವರ್ಪುನು ಹೋಪುನು ಈ ಟೇಸ್ಟ್ ಪೊಡಿ ಪಾಡ್ಬೇರ ಅಜ್ಜಿಲ ಮಟ್ಟ ಅವು ಜಾಸ್ತಿ ಆಂಡುಂಡು ಅತ್ತ ಆಪುಜಿ ಕೆಲವರಿಗೆ ಅವು ಅವಕ್ಕೆ ಬಾಡಿ ಸಟ್ಟ ಆಂಡದ ಆಲ ಆಪುಜಿ. ಇಜ್ಜಿಂದು ಬಂದಾತ ಕೂಡ ದೆಪ್ಪವೇನ್ಲ they ದಕ್ಷಿಣ ಮಿನಿ ವೆಜ್ ಸಾಂಬಾರ್ ಉಂಡಾಗ್ತುಲೆ. ಸಾಂಬಾರ್ ಉಂಟು. ಹೋಟೆಲ್ ಬಂದ ಅದನ್ನ ಸಾಂಬಾರ್ ಉಂಡುಗೆ. ಅಂದು ಕಾಡಿದ್ರೆ ಅಪ್ಪ ಕೂಡ ಬೇಯ್ತು 5 ನಿಮಿಷ. ಆ? 5 ನಿಮಿಷ ಕಾಡಿದ ಕೊಡ್ಪಾರ ಅಲ್ಲಿ. ಹಾ. ಈಗಲೇ ಗಿರಾಕಿ ಕೊಡ್ಪುಜ. ಆ ಇಜ್ಜಿ ಬನ್ ಪೂಜಾರ್ ಉಂಡು ಅನ್ಪಿನಿ ಬೊಕ ರಪ್ಪ ಮಲ್ತು ಕೊರ್ಪುನ. ರಪ್ಪ ಮಾಲ್ತು. ಹಾ? ದೋಲ್ ತೋವೆ. ಹಾ. ಅಜಿನ ದಾಲ್ ತೋವೆ. ಅವು ದಾಲ್ ಫ್ರೈ. 180 ರೂಪಾಯಿ. 180 ರೂಪಾಯಿ ದಾಲ್ ಫ್ರೈ. ಅವಳ ಮುಂಚೆನಕ ಸಾರಿ ಇವನಿಯರ ಆತಿಜಿ. ಅದೇ. ಅಪ್ಪ. ಬೇತಲ್ ಫಾಸ್ಟ್ ಫುಡ್ ಆಪುಜಿ. ಇರ್ನ ಫಾಸ್ಟ್ ಫುಡ್ ತಿಂದ ದಾಲ್ ಆಪುಜಿ ಪಂದ್ರೆ ಪೋಯಿನಿ ಗಂಡೆ ಸನ್ನಡ ಆರ್ ತೆಲ್ತೊಂದುಲ್ಲೇರು ಯಾನ್ ಟೇಸ್ಟ್ ಬಡಿ ಪೂರ ಪಾಡುಜಿ ಇಂದು. ನಂಬೆ ಮುರಾಣಿ ಅಮ್ಮೇರ್ ದೆತ್ತು ಕೊರಿಯರ್ ಅತ್ತ ಚಿಲ್ಡ್ರನ್ಸ್ ಡೇಗ್ ಇನಿ ಯಾನ್ ದೆತ್ತು ಕೊರಿಯೆ ಎಲ್ಲಂಜಿ ಕೂಡ ಅಮ್ಮೇರೆ ಅವ ಎಲ್ಲಂಜಿ ಕೂಡ ಒಂಜಿ ಒಕೇಶನ್ ಇಚ್ಚ. ಯಾನುಂಡತ್ತ ಬರ್ಚನ ಕಡೆ ಇಡೀ ನಾಡ್ದೆ ನೆಟೆ ಪೂರ ಟಾರ್ಚ್ ಪೂರ ಪಾರ್ದು ಬರ್ಚನೆ ಉಂಡ ಅಂದ್ ಬರ್ಚನ ಇಜ್ಜಾಂಡ್ ಇತ್ತೆ ಉಂಡತ್ತ ಈ ಮುಲ್ಪಲ ಕಾರ್ ದಡಿಟ್ಟು ಮ್ಯಾಟ್ ದಡಿಟ್ಟು ಪೂರ ನಾಡ್ದೆ ಇಜ್ಜಾಂಡ್ ಫುಲ್ ನೆಟೆ ಸೀಟ್ ದಿಡೇಟ್ ಮುಂಚಿ ನಾಡ್ದು ಇಜ್ಜಾಂಡ್ ಇತ್ತೆ ತೂನಾಗ ಅವಲೆ ಆ ಶಾಲೆ ಅನ್ಕುಲ್ಲು ನಲ್ಪನೆ ಸೀಟ್ ದಡಿಟ್ಟು ಇತ್ತಂದ ಬರ್ಚನೆಗೆ ಬಲಿದೆತ್ತದ ಆಯ್ತೆ ರಪ್ಪ ಒಂಜಿ ಇಡ್ಲಿ ತಿಂದದು ಕಾಣೆ ಬೊಕ ಬೇಗ ಲಕ್ಷರ ಉಂಟು ಅತಿ ಇಂದೆ ಆ ಇಡ್ಲಿ ತಿನ್ಕ ಇಡ್ಲಿ ತಿನ್ಕ. ಡ್ರೆಸ್ ದಿಯಾರ ಡ್ರೆಸ್ ಡ್ರೆಸ್ ದಿಯಾರ. ಚೇಂಜ್ ಆತ ಕಲರ್. ಇನ್ನು ಆಟದ ಎಂಕು ಅದೇ ಆಗ್ತು ಮದಿನ ಎಂಕಾಗ್ತದೆ. ಏರೇಗ್ ಮದ್ಯ. ಮದ್ನ ಎಂಕಾಗ್ತದೆ. ಬೊಕ. ಮದುವೆ ಹೆಂಗಿದೆ ಇಲ್ಲಿ ಯಾನ್ ಮದುವೆಗೆ ಬಾಡ್ಜಿನಲ್ಲ ನಡಕು. ನಾನು ಪಾಡು ತುಕ. ಧಾರಾವಾಹಿ ಮಗು ಪಾಡೋಡು ಇಜ್ಜಿ. ಆಡ. ಇದು ಸುಕ್ಕುನುಂಡೆ ಆಪು ನಾನು ಬನ್ಸಿದೆ ಏತು ಹುಷಾರಿಲ್ಲ ನನಗೆ ಎಸ್ ಆರ್ ಅಂದು ಪಾಡ್ ನರ್ಮ ದುಂಬು ಪಾಡ್ದೀನಿ ಆರ್ ಎಸ್ ಅದ ಇದೇ ಹಿಡಿದ ಅದ ಹಾ ಸ್ಟೇಜ್ ಹೆಚ್ಚಿನ ಏಸ ಕಟ್ಟವನೆ ನಾನು ಅಕ್ಕೆ ಕೊಡ್ತಾನು ಜಪ್ಪುಗ ಬೇಗ ಬೇಗ ಪಾಡ್ಲದೆ ಬೇಗ ಬೇಗ ಜಪ್ಪುಗ ಕೂಚನ ಜಪ್ಪು ಕೊಡ್ತಾಂಡು ಕಾಂಡಲ ಅಕ್ಕ ಇಜ್ಜಿ ಬೊಕ ಡ್ರೆಸ್ ಯಾರತ್ತ ಕೊಡ್ತಾಡು. ಉಂಟ ಐನಾರು ಐನ್ ಕಾಲಾಂಡ ದಿತ್ತೆ. ಚಾರ್ಜರ್ ಕೊಡ್ತಾರೆ. ಹೊಲದ ಪಿದಾರ್ದಾಂಡು ಇಂದು ಡ್ರೆಸ್ ದೀತತ. ಇದು ಡ್ರೆಸ್ ಚೇಂಜ್ ಆಪುಂಡು ಇತ್ತೇನತ್ತು ಕೊನೆಗಳಿಗೆ ಎಂಕಲ ಬನ್ನಾಗ ಡ್ರೆಸ್ ಚೇಂಜ್ ಇಪ್ಪುಂಡು. ಹ? ಹ? ಹಾ. ಎಲ್ಲ ಡ್ರೆಸ್ ಚೇಂಜ್ ನಾನು ಒಂದು ಕಡೆ ಎಲ್ಲ ಈತ ಡ್ರೈಯರ್ ಬಂದಿಲ್ಲ ನುಂಗಿಜ್ಜಿಂಬೆ. ಶ್ಯೆ. ಉಂಡು ಒಂಜಿ ಪಿನ್ನು ಕೊಡಿತ್ತು. ಪತ್ತಾಂಡು ಬೇರೆ. ಅಮ್ಮ. ಏತು ಸಲ ಬಂತು? ಪಿನ್ನು ಮಾಡು. ಒಂಜಿ ಪಿನ್ನು ಬೋಡಿ ಅವೇ. ಉಂಟು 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 ಅಂದು ತೂವಲ್ಲ ಆನ್ ತೂವಲ್ಲೆ. ಹಲೋ. ಐನು ಪತ್ತ ಐನ ತಂಬೆ ಬಿದಾರ್ ದಾಂಡು ಇಂಚಲ್ಲಪ್ಪ. ಗಾಡಿ ಗೀತೋಲ ಇಪ್ಪಡಂತ ಮತ್ತೆ. ಹಾ? ಗಾಡಿ ಗೀತೋಲ ಇಪ್ಪಡ ದೆತ್ತೋಲ ಇಪ್ಪಡ. ಓ ಮುಲ್ತ ಗೇಟ್ದ ಲೈಟ್ಲ ಈತು ಬೇಗ ಏರ್ಲ ಮದ್ಮೆದಾಲು ಬರ್ಪೇರ ತೂಲೆ ಎಂಕುಲು ಬತ್ತ ಏತು ಗಂಟೆಗ್ ಆಯಿನನ್ ಆಲೇಕ್ ಎಂಕುಲು ಬತ್ತ ನಿಕ್ಲೆ ಮದ್ಮೆದ ಹಾಲ್ ತೋಜುಂಡಿಜ್ಜ ಗೊತ್ತುಜ್ಜಿ ತುಲೆ. ಓ ಒಂಜಿ ತಿರ್ತುಡು ಮಾತ್ರ ಲೈಟ್ ಗೊತ್ತೊಂದುಂಡು. ಐನು ಐನು ಕಾಲು ಐನು ಕಾಲಕ್ಕೆ ಮದ್ಮೆದ ಹಾಲ್ಗು ಬತ್ತ ದಯಮಾಡ ದಾರೆ ಮೈಪೆರೆ ಎಂಕ್ಲೆಗೆ. ಮುಲ್ತರದ ಬರ್ದವಲ್ಲ ಅದು ಸೂರ್ಯ.